ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು. ಮಂಗಳೂರು ದಸರಾ ಪೆರ್ಮೆದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚೆಯ ಸುರು ಶ್ರೀ ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಬರವದಪ್ಪೆ ಸರಸ್ವತಿ ಶಾರದಾಂಬೆ ಮೂರ್ತಿಲೇನ ಪ್ರತಿಷ್ಠೆ. ನರ್ಸಿಂಗ್ ಕಾಲೇಜ್ ವಿದ್ಯಾರ್ಥಿನಿ ನೀನಾ ಸತೀಶ್ ಜೀವದೆತ್ತೊನ್ನ ಬಗೆಟು ಸರಿಯಾಯಿನ ತನಿಖೆ ಆವಡು ಕುಡ್ಲಡು ಕ್ಯಾಂಪಸ್ ಫ್ರಂಟ್ ಆಫ್ ಇಂಡಿಯಾ ಬೊಕ್ಕ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಪ್ರತಿಭಟನೆ. ಮುನ್ನೂರು ಗ್ರಾಮ ಪಂಚಾಯತ್ ಹಿರಿಯ ಸದಸ್ಯರು ಓರಿ ಪಂಚಾಯತ್ಗೆ ಅರ್ಜಿ ಕೊರಿಯರ ಬತ್ತಿನ ಪೊಂಜೋಗು ಲೈಂಗಿಕ ದೌರ್ಜನ್ಯ ನಡಪಾಯಿನ ದೂರು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ನಡೆದು ತನಿಖೆ. ತುಳುನಾಡ ರಕ್ಷಣಾ ವೇದಿಕೆ ವಾಮದ ಪದವು ಘಟಕದ ನಿಲೆಟ್ಟು ತುಳುನಾಡ ಲೇಸು ಸಾಂಸ್ಕೃತಿಕ ಪಂಥ ಬೊಕ್ಕ ಪ್ರಶಸ್ತಿ ಕೊರ್ಪನ ಕಾರ್ಯಕ್ರಮ. ವಾರ್ತೆದ ವಿವರ. ನವದುರ್ಗಿಲಿನ ಇಸೇಸ ಆರಾಧನೆ ನಡಪಾದು ಲೋಕುಡೆ ದಸರಾ ಉಚ್ಚೆಯಗು ಮಲ್ಲ ಪುದರ್ ಪಡಿತಿನ ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚೆಯ ಗುರುವಾರ ಸುರುವಾಂಡ್ ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಬರವದಪ್ಪೆ ಸರಸ್ವತಿ ಶಾರದಾಂಬೆನ ಮೂರ್ತಿಲೇನು ಪ್ರತಿಷ್ಠೆ ಮಲ್ತಿರ. ಲೋಕ ಪುಗಾರ್ತೆ ಪಡಿಯಿನ ಮಂಗಳೂರು ದಸರಗೂ ಮಲ್ಲ ಪುದರ್ ಪಡಿಯಿನ ಕ್ಷೇತ್ರ ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನೇಮಿ ಉಚ್ಚೆಯ ಗುರುವಾರ ಸುರುವಾಂಡ್ ಕಾಂಡೆ ದುಂಬತ್ತ ಕುದ್ರೋಳಿ ಕ್ಷೇತ್ರದ ತಾಪನೆ ಮಲ್ತುದಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆಡ ಪ್ರಾರ್ಥನೆ ಮಲ್ತೊಂದು ಶ್ರೀ ಗೋಕರ್ಣನಾಥೇಶ್ವರ ಬೊಕ್ಕ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿನ ಇಂಬು ನಟ್ಟೊಂದು ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಬರವದಪ್ಪೆ ಸರಸ್ವತಿ ಶ್ರೀ ಶಾರದಾಂಬೆಲೆನ ಮೂರ್ತಿಲೇನು ಪ್ರತಿಷ್ಠೆ ಮಲ್ತಿರ. ಕುದ್ರೋಳಿ ದೇವಸ್ಥಾನದ ಮಾರ್ನಿಮಿ ದಸರಾ ಉಚ್ಚೆಯಡು ಶ್ರೀದೇವಿನ ಒರುಂಬ ಸ್ವರೂಪಲೆನು ನವದುರ್ಗೆಂದು ಒರ್ಂಬ ದಿನ ಆರಾಧನೆ ಮಲ್ಪುನವು ವಿಶೇಷ ಆದುಂಡು. ಶೈಲಪುತ್ರಿ, ಬ್ರಹ್ಮಚಾರಿಣಿ, ಚಂದ್ರಗಂಟ, ಕೂಷ್ಮಾಂಡಿನಿ, ಸ್ಕಂದಮಾತಾ, ಕಾತ್ಯಾಯಿನಿ, ಕಾಲರಾತ್ರಿ, ಮಹಾಗೌರಿ ಬೊಕ್ಕ ಸಿದ್ಧಿದಾತ್ರಿ ಇಂಚ ಒರ್ಂಬ ದುರ್ಗೆಲೆನು ಒರ್ಂಬ ದಿನ ಆರಾಧನೆ ಮಲ್ತದು ವಿಜಯದಶಮಿದ ದಿನ ಮಣ್ಣದ ಮೂರ್ತಿಲೆನು ನೀರಗ ಬಿಡ್ಪೆರ. ನವದುರ್ಗೆಲೆನ ಪ್ರತಿಷ್ಠೆದ ಪೊರ್ತುಡು ಕುದ್ರೋಳಿ ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್, ಕಾರ್ಯಂತಿರು ಮಾಧವ ಸುವರ್ಣ, ಕೋಶಾಧಿಕಾರಿ ಆರ್. ಪದ್ಮರಾಜ್, ಅಭಿವೃದ್ಧಿ ಸಮಿತಿದ ಗುರ್ಕಾರ್ಯರ ದೇವೇಂದ್ರ ಪೂಜಾರಿ, ಜತೆ ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್ ಕುಮಾರ್, ಡಾಕ್ಟರ್ ಬಿಜಿ ಸುವರ್ಣ, ಹರಿಕೃಷ್ಣ ಬಂಟ್ವಾಳ, ರವಿಶಂಕರ್ ಮಿಜಾರ್, ಲೀಲಾಕ್ಷ ಬಿ ಕರ್ಕೇರ ಇಂಚ ಅಭಿವೃದ್ಧಿ ಬೊಕ್ಕ ಆಡಳಿತ ಸಮಿತಿ ಸದಸ್ಯರು ಒಟ್ಟಿಗಿತ್ತೆರು. ಈ ಪೊರ್ತುಡು ಲೋಕಸಭಾ ಸದಸ್ಯರು ಅಂಚನೆ ರಾಜ್ಯ ಬಿಜೆಪಿ ಗುರ್ಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್, ಶಾಸಕರು ವೇದವ್ಯಾಸ್ ಕಾಮತ್, ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಭೇಟಿ ಕೊಡ್ದಿತ್ತೆರು.
ನಳಿನ್ ಕುಮಾರ್ ಕಟೀಲ್ ನಮ್ಮ ಕುಡ್ಲಗಟ್ಟುಗು ಪಾತಿರ್ದು ಒಂದು ಇಡೀ ಜಿಲ್ಲೆದ ಉಚ್ಚಯ ಒಂಜಿ ಕ್ಷೇತ್ರದ ಒಂಜಿ ಆಡಳಿತ ಮಂಡಳಿದ ಉಚ್ಚಯ ಮಾತ್ರತ್ ಅಂಚಾದು ಶಾಸಕರು ವೇದವ್ಯಾಸ್ ಕಾಮತಿರ್ನ ಉಮೇದಿಡು ಕುಡ್ಲ ಮಹಾನಗರ ಪಾಲಿಕೆದ ಅವತ್ತಿಡ್ದು ಸುಮಾರು 10 ಲಕ್ಷ ರೂಪಾಯಿ ಖರ್ಚಿಡು ನಗರಗೂ ಕರೆಂಟ್ ಬೊಲ್ಪುದ ಸಿಂಗಾರ ಮಲ್ತದಡು. ಈ ಉಚ್ಚಯ ಸರ್ಕಾರದ ಒಂಜಿ ಭಾಗ ಅದ್ಲ ಉಪ್ಪೋಡು ಪನ್ಪುನ ಎಡ್ಡೆದಿಟ್ಟಿಡು ನಿರ್ಧಾರದೆ ತೊಂದನೊಂದು ಪಂಡಿರು. ಕಳೆದ ವರ್ಷ ಕೋವಿಡ್ನ ಕಾರಣಕ್ಕೋಸ್ಕರ ಒಂದಷ್ಟು ನಿಯಮಗಳ ಅಡಿಯಲ್ಲಿ ಈ ದೇವಸ್ಥಾನದಲ್ಲಿ ಉತ್ಸವಗಳನ್ನು ಪಾಲನೆ ಮಾಡಿದೆ. ಈ ವರ್ಷವೂ ಕೋವಿಡ್ನ ನಿಯಮಗಳ ಪಾಲನೆ ಅಡಿಯಲ್ಲಿ ಉತ್ಸವವನ್ನು ಆಚರಣೆ ಮಾಡ್ತಾ ಇದ್ದಾರೆ. ಅದರ ಮಧ್ಯೆ ಈ ದೀಪಾಲಂಕಾರವನ್ನು ಮಾಡಬೇಕು. ಇದು ನಾಡ ಹಬ್ಬ ಆದ್ದರಿಂದ ಮಂಗಳೂರಿನ ಹಬ್ಬ ಆದ ಕಾರಣ ಇದೊಂದು ವಿಶೇಷವಾಗಿರ್ತಕ್ಕಂಥ ಹಬ್ಬ. ಇದನ್ನು ಕೇವಲ ಕುದ್ರೋಳಿ ದೇವಸ್ಥಾನಕ್ಕೆ ಸೀಮಿತ ಅಲ್ಲ, ಇದು ಯಾವುದೋ ಒಂದು ಆಡಳಿತ ಮಂಡಳಿಗೆ ಸೀಮಿತ ಅಲ್ಲ, ಇದು ಇಡೀ ಜಿಲ್ಲೆಯ ಹಬ್ಬ ಆದ ಕಾರಣ ಇದಕ್ಕೆ ಮಂಗಳೂರಿನ ಕೊಡುಗೆ ಇರಬೇಕು ಅಂತ ಹೇಳಿ ನಮ್ಮ ವೇದವ್ಯಾಸ್ ಕಾಮತ್ ಅವರು ಮತ್ತು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಅವರು ಒಂದು ಬಹಳ ಅದ್ಭುತವಾಗಿರ್ತಕ್ಕಂಥ ಚಿಂತನೆ ಮಾಡಿ ಈ ಸಾರಿ ಮಂಗಳೂರು ಮಹಾನಗರ ಪಾಲಿಕೆಯ ಕಡೆಯಿಂದ ಸುಮಾರು 60 ಲಕ್ಷ ರೂಪಾಯಿ ವೆಚ್ಚದಲ್ಲಿ ಅಲಂಕಾರಗಳನ್ನು ಮಾಡತಕ್ಕಂಥ ಜವಾಬ್ದಾರಿನೂ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಇದು ನಿಜವಾಗಿರ್ತಕ್ಕಂಥ ಕಾರ್ಯ. ಯಾಕೆ ಹೇಳಿದ್ರೆ ಕುದುರೋಳಿಯಲ್ಲಿ ನಡೀತಕ್ಕಂಥ ಕಾರ್ಯ ಇದು ಒಂದು ಗ್ರಾಮ ಒಂದು ಇದರದ್ದಲ್ಲ, ಮಂಗಳೂರು ಮಹಾನಗರ ಪಾಲಿಕೆ ಇಡಿಯಾಗಿರ್ತಕ್ಕಂಥ ಚಿಂತನೆ ಇದ್ದಾಗ ನಗರ ಪಾಲಿಕೆಯ ಕೊಡುಗೆ ಅದ್ಭುತವಾಗಿರ್ತದೆ. ಅವರಿಗೆ ಅಭಿನಂದನೆ ಸಲ್ಲಿಸ್ತೇನೆ. ಈ ತೀರ್ಮಾನ ತಗೊಂಡು ಸರ್ಕಾರದ ಒಂದು ಭಾಗವು ಉತ್ಸವ ಅನ್ನುವಂಥದ್ದನ್ನು ತೋರಿಸ್ಕೊಡ್ತೇವೆ. ಇದು ಕೇವಲ ಆಡಳಿತ ಮಂಡಳಿಗೆಲ್ಲ, ಇವತ್ತು ಸರ್ಕಾರವೂ ಒಂದು ಭಾಗ ಆಯಿತು. ಆರ್ ಪದ್ಮರಾಜ್ ಮಾರ್ನಿಮಿ ಉಚ್ಚಯದ ಬಗೆಟ್ ಪೊಲಬು ಕೊರ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮನು ವರ್ಚುವಲ್ ಆದ ಮಲ್ಪುಡು. ಕೊರೋನಾ ಕಾರಣ ಮಾತಿರ್ಲ ಇಲ್ಲೆಡೆ ತೂಪುನಂಚ ನಮ್ಮ ಕುಡ್ಲ ಬೊಕ್ಕ ಬೇತ ಚಾನೆಲ್ ಪ್ರಸಾರ ಮಲ್ಪುಣಂದು ಪಂಡಿರು. ಶಾರದಾ ಮಾತೆ ಹಾಗೆ ನವದುರ್ಗೆ ಮಹಾಗಣಪತಿ ಆದಿಶಕ್ತಿಯ ಪ್ರತಿಷ್ಠಾಪನೆಗೊಂಡಿತು. ಈ ಒಂದು ಪ್ರತಿಷ್ಠಾಪನೆ ಕಾರ್ಯಕ್ರಮದಲ್ಲಿ ಮಾನ್ಯ ಶ್ರೀ ಬಿ ಜನಾರ್ದನ್ ಪೂಜಾರಿ ಅವರ ಪತ್ನಿ ಮಾಲತಿ ಜೆ ಪೂಜಾರಿ, ಹಾಗೆ ನಮ್ಮ ರಾಜ್ಯದ ಬಿಜೆಪಿ ಅಧ್ಯಕ್ಷರಾದಂತಹ ಶ್ರೀ ನಳಿನ್ ಕುಮಾರ್ ಕಟೀಲ್, ಹಾಗೆ ಶಾಸಕರಾದಂತಹ ವೇದವ್ಯಾಸ್ ಕಾಮತ್, ಮೇಯರ್ ಆದಂತಹ ನಮ್ಮ ಪ್ರೇಮನಾಥ್ ಶೆಟ್ಟಿ, ಹಾಗೆ ವಿಧಾನ ಪರಿಷತ್ ಸದಸ್ಯರಾದಂತಹ ಶ್ರೀಯುತ ಹರೀಶ್ ಕುಮಾರ್, ಹಾಗೆ ಎಲ್ಲ ಆಡಳಿತ ಸಮಿತಿ ಸದಸ್ಯರು, ಅಭಿವೃದ್ಧಿ ಸಮಿತಿ ಸದಸ್ಯರ, ಹಾಗೆ ಭಕ್ತರ ಸಮೂಹದಲ್ಲಿ ಈಗಾಗಲೇ ಚಾಲನೆ ದೊರಕಿದೆ. ಇನ್ನು ಮಧ್ಯಾಹ್ನ 12 ಗಂಟೆಗೆ ಮಹಾಪೂಜೆ ಜರುಗಲಿಕ್ಕಿದೆ. ಅದರ ನಂತರ ಅನ್ನ ಸಂತರ್ಪಣೆ ಜರುಗಲಿಕ್ಕಿದೆ. ಸಂಜೆ 6 ಗಂಟೆಗೆ ವರ್ಚುವಲ್ ಆಗಿ ನಾವು ಮಾಡ್ತಾ ಇದ್ದೇವೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ಈ ಕೋವಿಡ್ನ ಮಾರ್ಗಸೂಚಿಯಿಂದ ಕೆಲವೊಂದು ನಿರ್ಬಂಧಗಳಿದೆ, ಅದನ್ನು ನಾವು ಪಾಲಿಸುವುದು ನಮ್ಮೆಲ್ಲರ ಜವಾಬ್ದಾರಿ ಕೂಡ ಹೌದು. ಆ ಪ್ರಕಾರ ನಾವು ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ವರ್ಚುವಲ್ ಆಗಿ ಮಾಡಿ ಇದನ್ನು ಮನೆಯಲ್ಲೇ ಕುಳಿತುಕೊಳ್ಳುವಾಗೆ ನಮ್ಮ ಕುಡ್ಲ ಹಾಗೂ ಇತರ ಚಾನೆಲ್ಗಳ ಮುಖಾಂತರ ನಾವು ಜನಗಳು ಇದನ್ನು ನೋಡಬಹುದಾಗಿದೆ. ಹಾಗೆ ಸಂಜೆ ಮಹಾಪೂಜೆ, ಭಜನಾ ಕಾರ್ಯಕ್ರಮಗಳು, ಮಹಾಪೂಜೆ ಉತ್ಸವ ಜರುಗಲಿಕ್ಕಿದೆ. ಪ್ರತಿ ದಿವಸ ಹೋಮ, ಮಹಾಪೂಜೆ, ಅನ್ನ ಸಂತರ್ಪಣೆ, ಭಜನಾ ಕಾರ್ಯಕ್ರಮ, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಜರುಗಲಿಕ್ಕಿದೆ. ಕುಡ್ಲ ನಗರದ ಮಾರ್ಗನ್ಸ್ ಗೇಟೆಡ್ ಉದ್ಯಮಿ ರಾಜೇಶ್ ಪ್ರಭು ಕೆಲಸದ ಕ್ಲೆಡ ಲಡೈ ಮಲ್ತದು ಪಿಸ್ತೂಲುಡು ಗುಂಡು ಪಾಡ್ನಗ ಅವು ತತ್ತದು ಅರೆನ ಮಗನ ತರೆಕ್ ಬೂರ್ದಿತ್ತದು ಇತ್ತೆ ತರತ ಮೆದುಳು ಕಾರ್ಯ ಮಲ್ಪುಜಿಂದ ತೆರೆದು ಬೈದಂಡು. ರಾಜೇಶ್ ಪ್ರಭುನ ಮಗೆ ಸುಧೀಂದ್ರ ಪ್ರಭುಗೂ 14 ವರ್ಷ ಪ್ರಾಯ ಆದುಂಡು. ಕುಡ್ಲ ದಕ್ಷಿಣ ಪೊಲೀಸ್ ಸ್ಟೇಷನ್ ಈ ಬಗೆಟ್ ಕೇಸ್ ಪಾಡ್ದಿರು. ಕುಡ್ಲ ನಗರದ ಮಾರ್ಗನ್ಸ್ ಗೇಟೆಡ್ ಉದ್ಯಮಿ ಪಿಸ್ತೂಲುಡು ಗುಂಡು ಹಾಕದು ಜೋರ್ದ ಪಿಟ್ಟಾದಿತ್ತಿನ ಅರೆನ ಮಗನ ತರೆತ ಮೆದುಳು ಕಾರ್ಯ ಮಲ್ತೊಂದಿತ್ತೆಂದು ತೆರೆದು ಬೈದಂಡು. ಉದ್ಯಮಿ ರಾಜೇಶ್ ಪ್ರಭು ಅಂಗಾರೆ ಮಧ್ಯಾಹ್ನ ಕೆಲಸದರಡ ಗಲಾಟೆ ಮಲ್ತಿನ ಪೊರ್ತುಡು ರಿವಾಲ್ವರ್ಡ್ ಗುಂಡು ಪಾಡ್ದಿರು. ಅವು ತತ್ತದು ಅರೆನ ಮಗೆ 14 ವರ್ಷದ ಸುಧೀಂದ್ರ ಪ್ರಭುಗೂ ಬೂರ್ದುಂಡು. ತರೆಕ್ ಜೋರ್ದ ಪೆಟ್ಟಾತಂಡು. ಆಸ್ಪತ್ರೆಡ್ ಐಸಿಯುಡು ಪುನಃ ಆಣ್ ಅಪಾಯದ ಮಿತ್ತು ಬೂರುನ ಸಂಶಯ ಉಂಡಾತಂಡು. ತರೆತ ಮೆದುಳು ಕೆಲಸ ಮಲ್ತೊಂದಿತ್ತೆಂದು ತೆರೆದು ಬೈದಂಡು. ಮೆದುಳು ಕೆಲಸ ಮಲ್ಪುಜಿಂದು ಗೊತ್ತಾನಗ ಸುರುಕು ಆಯನ ಅಂಗಾಂಗ ದಾನ ಮಲ್ಪೆರೆ ನಿರ್ಧಾರ ಮಲ್ತದು ಅವಿಡ್ದು ಬೊಕ್ಕ ಕುಟುಂಬದಕ್ಕಳು ಆ ನಿರ್ಧಾರ ಪಿರದೇ ಇದ್ದಿರು. ಮಗನ ಈ ಸಂಗತಿ ಕೇಂದ್ ರಾಜೇಶ್ ಪ್ರಭುಕ್ಲೆಗ್ ಹೃದಯಾಘಾತ ಆದ್ ಅರೆನು ಆಸ್ಪತ್ರೆಗೆ ಸೇರ್ಸಾದಿರು. ಮಾರ್ಗನ್ಸ್ ಗೇಟ್ದ ವೈಷ್ಣವಿ ಎಕ್ಸ್ಪ್ರೆಸ್ ಕಾರ್ಗೋ ಸರಕು ಸಾಗಾಟ ಸಂಸ್ಥೆಡು ಅಂಗಾರೆ ಸಂಬಳದ ವಿಷಯಡು ರಾಜೇಶ್ ಪ್ರಭು ಆಶ್ರಫ್ ಬೊಕ್ಕ ಚಂದ್ರಹಾಸ ಮೊಕ್ಲಿನ ನಡುಟು ಓದಂಟಾದ ರಾಜೇಶ್ ಪ್ರಭು ರಡ್ಡು ಸುತ್ತು ಗುಂಡು ಪಾಡ್ದಿರು. ಚಂದ್ರಹಾಸ ಬೊಕ್ಕ ಆಶ್ರಫ್ನ ಮಿತ್ತು ಪಾಡ್ದಿನ ಗುಂಡು ತತ್ತದು ಸುಧೀಂದ್ರನ ದತ್ತ ಕಣ್ಣದ ಬರಿಯೇ ತರೆತ ಉಲಾಯಿ ಪೋತುಂಡು. ಅಪ್ಪಗನೆ ಮಗನ ಕುಡ್ಲದ ಯೂನಿಟಿ ಆಸ್ಪತ್ರೆಗೆ ಕೊನತಿರು. ಈ ಬಗೆಟ್ ಕುಡ್ಲ ದಕ್ಷಿಣ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತಂಡು.
ಖಾಸಗಿ ಕಾಲೇಜ್ ವಿದ್ಯಾರ್ಥಿನಿ ನೀನಾ ಸತೀಶ್ ಜೀವದ ತೊಂದರೆ ಕಾಲೇಜ್ ಆಡಳಿತ ಮಂಡಳಿದ ಒಪ್ಪದ್ರನೆ ಕಾರಣ ಅಂದು ದೂರ್ದು ಗುರುವಾರ ಕ್ಯಾಂಪಸ್ ಫ್ರಂಟ್ ಆಫ್ ಇಂಡಿಯಾ ಸಂಘಟನೆ ಬೆಂದೂರುವೆಲ್ದ ಖಾಸಗಿ ನರ್ಸಿಂಗ್ ಕಾಲೇಜ್ ಎದುರು ಪ್ರತಿಭಟನೆ ನಡಪಾಂಡು ಜಾಗೆಗೂ ಜಿಲ್ಲಾಧಿಕಾರಿ ಬರಡೊಂದು ಒತ್ತಾಯ ಮಲ್ತಿರಂಡಲ್ಲ ಜಿಲ್ಲಾಧಿಕಾರಿ ಬರಂದೆ ಬದಲಿಗೆ ಎಸಿಪಿ ಬತ್ತದು ಭಿನ್ನೈತೊನ್ನ ಓಲೆ ತೆತ್ತೊಂಡೆರೋ ಕುಡ್ಲ ಖಾಸಗಿ ಕಾಲೇಜ್ದ ನರ್ಸಿಂಗ್ ವಿದ್ಯಾರ್ಥಿನಿ ಜೀವದ ತೊಂದರೆ ಕಾಲೇಜ್ ಆಡಳಿತ ಮಂಡಳಿದ ಉಪದ್ರನೆ ಕಾರಣ ಅಂದು ದೂರ್ದು ಕ್ಯಾಂಪಸ್ ಫ್ರಂಟ್ ಆಫ್ ಇಂಡಿಯಾ ಗುರುವಾರ ಪ್ರತಿಭಟನೆ ನಡಪಾಂಡು ಬೆಂದೂರ್ವೆಲ್ದ ಖಾಸಗಿ ನರ್ಸಿಂಗ್ ಕಾಲೇಜ್ದ ಎದುರು ಪ್ರತಿಭಟನೆ ನಡಪಾದ ಜಿಲ್ಲಾಧಿಕಾರಿಲು ಜಾಗೆಗೆ ಬರಡುಂದು ಒತ್ತಾಯ ಮಲ್ತಿರು ಅಂಡ ರಾಷ್ಟ್ರಪತಿ ಕುಡ್ಲಗ ಬರ್ಪು ನೀಡಿದವರ ಜಿಲ್ಲಾಧಿಕಾರಿ ಪ್ರತಿಭಟನೆ ದಡೆ ಬೈದಿಜಿರು ಬದಲಿಗೆ ಎಸಿಪಿ ಬತ್ತದು ವಿದ್ಯಾರ್ಥಿಲು ಭಿನ್ನೈತೊನ್ನ ಓಲೆ ದೆತ್ತೊಂಡೆರು ಖಾಸಗಿ ನರ್ಸಿಂಗ್ ಕಾಲೇಜು ನೀನಾ ಸತೀಶ್ ಪನ್ಪನಾರು ಬಾತ್ರೂಮುಡು ಜೀವದ ತನರೆ ಪ್ರಯತ್ನ ಮಲ್ತಿದ್ದೇರ ಅಪ್ಪಗನೆ ಅರೆನು ಖಾಸಗಿ ಆಸ್ಪತ್ರೆಗೂ ಸೇರಾಂಡಲ ಬುಧವಾರ ಅರಿತಿರ್ದೇರೋ ನೀನಾ ಸತೀಶ್ ಡೆತ್ ನೋಟ್ ಬರೆದಿತ್ತಿರಂದು ತೆರೆದು ಬೈದನು ಜೀವವೇ ಹೋಗಿದೆ. ಕಾಲೇಜಿನಲ್ಲಿ ಏನು ನೀನಾ ಸತೀಶ್ ಅಂತ ಹೇಳುವಂತಹ ನರ್ಸಿಂಗ್ ವಿದ್ಯಾರ್ಥಿನಿ ಇವತ್ತು ಆತ್ಮಹತ್ಯೆ ಮಾಡಿದ್ದಾರೆ ಫೀಸ್ ಕಿರುಕುಳದಿಂದ. ಈ ಒಂದು ನೀನಾ ಸತೀಶರಿಗೆ ನ್ಯಾಯಕ್ಕೆ ಬೇಕಾಗಿ ನಾವು ಇವತ್ತು ಪ್ರತಿಭಟನೆಯನ್ನು ಹಮ್ಮಿಕೊಂಡಿದ್ದೆವು. ಜಿಲ್ಲಾಧಿಕಾರಿ ಬರಬೇಕಂತ ಹೇಳುವ ಒಂದು ಡಿಮ್ಯಾಂಡನ್ನು ಇಟ್ಟಿದ್ದೆವು. ಅವರು ಕಾರಣಾಂತರಗಳಿಂದ ಇವತ್ತು ರಾಷ್ಟ್ರಪತಿ ಅವರು ಮಂಗಳೂರಿಗೆ ಬರುವ ಕಾರಣದಿಂದ ಬರಲಿಕ್ಕೆ ಅಸಾಧ್ಯವಾದ ಕಾರಣಕ್ಕಾಗಿ ನಾವು ಎಸಿಪಿ ಅವರ ಮುಖಾಂತರ ನಾವು ಜಿಲ್ಲಾಧಿಕಾರಿಗೆ ಇವತ್ತು ಮನವಿಯನ್ನು ನಾವು ನೀಡಿದ್ದೇವೆ. ಏನು ನಮ್ಮ 3 ಬೇಡಿಕೆಗಳಿವೆ. ತಪ್ಪಿತಸ್ಥರು ಯಾರಿದ್ದಾರೋ ಅವರಿಗೆ ಕಠಿಣವಾದಂತಹ ಕಾನೂನು ಕ್ರಮವನ್ನು ಜರುಗಿಸಬೇಕು ಒಂದನೇದಾಗಿ. ಎರಡನೇದಾಗಿ ಯಾರು ಖಾಸಗಿ ಕಾಲೇಜುಗಳಲ್ಲಿ ಇವತ್ತು ಫೀಸಿಗೆ ಕಿರುಕುಳ ನೀಡ್ತಾ ಇದ್ದಾರೆ ಅವರನ್ನು ಆ ಒಂದು ಖಾಸಗಿ ಕಾಲೇಜುಗಳಿಗೆ ಜಿಲ್ಲಾಧಿಕಾರಿಗಳು ಶೀಘ್ರವಾಗಿ ನೋಟಿಸ್ ಜಾರಿ ಮಾಡಬೇಕು. ಅದೇ ರೀತಿ ನೀನಾ ಸತೀಶ್ ಅಂತ ಹೇಳುವಂಥ ವಿದ್ಯಾರ್ಥಿನಿ ಯಾರಿದ್ದಾರೆ ಅವರಿಗೆ ಸರ್ಕಾರ ಹಾಗೂ ಇಲ್ಲಿನ ಆಡಳಿತ ಮಂಡಳಿ ಪರಿಹಾರ ಮೊತ್ತವನ್ನು ಒದಗಿಸಬೇಕಂತ ಇಲ್ಲಿ ನಮ್ಮ ಬೇಡಿಕೆ ಕೂಡ ಇದೆ. ನಮ್ಮ ಸ್ಟೂಡೆಂಟ್ಗೆ ಒಂದು ಹೇಳ್ತಾ ಇದ್ದೇನೆ, ತಮಗೆ ಯಾವುದೇ ಪ್ರಾಬ್ಲಮ್ ಇದ್ದರೆ ನಾವು ಸೀನಿಯರ್ ಇದ್ದೇವೆ, ತಾವು ನಮ್ಮ ಹತ್ರ ಹೇಳಿ, ಯಾವುದೇ ಒಂದು ಪ್ರಾಬ್ಲಮ್ ಇದೆ ಹೇಳಿ, ನಾವೆಲ್ಲದಕ್ಕೊಂದು ಸೊಲ್ಯೂಷನ್ ಮಾಡೋಣ. ಆತ್ಮಹತ್ಯೆ ಯಾವುದಕ್ಕೂ ಪರಿಹಾರ ಅಲ್ಲ. ಸೊ ನಿಮಗೆ ಏನಾದರೂ ಪ್ರಾಬ್ಲಮ್ ಇದ್ದರೆ ನಮ್ಮ ಹತ್ರ ಹೇಳಿ, ನಾವು ಅದನ್ನು ಬೇರೆ ನಮ್ಮ ಫ್ರೆಂಡ್ಸ್ ಅವರು ಇದ್ದಾರೆ ಎಲ್ಲರದ್ದು ಇದ್ದು ನಾವು ಮಾತಾಡಿ ಅದಕ್ಕೊಂದು ಪರಿಹಾರ ಮಾಡ್ತೇವೆ. ಯಾವ ಸ್ಟೇಟ್ ಆದರೂ ಕರ್ನಾಟಕ, ಕೇರಳ ಮತ್ತು ಅಸ್ಸಾಂ ಅಲ್ಲಿಂದ ಎಲ್ಲ ಸ್ಟೂಡೆಂಟ್ ಇದ್ದಾರೆ, ಮೇಘಾಲಯ, ಎಲ್ಲರಿಗೂ ಒಂದು ಹೇಳೋದಷ್ಟೇ. ಕುಡ್ಲ ತಾಲೂಕು 300 ಗ್ರಾಮ ಪಂಚಾಯತ್ ಆಫೀಸಿಡು ಬಿಜೆಪಿ ಬೆರಿಸಾಯದ ಹಿರಿಯ ಪಂಚಾಯತ್ ಸದಸ್ಯರು ಒರಿ ಇಲ್ಲಡಿ ಜಾಗೆಗೂ ಅರ್ಜಿ ಕೊರಿಯರೆ ಬತ್ತಿನ ಪೊಂಜೋ ವರ್ತಿಗೂ ಲೈಂಗಿಕ ದೌರ್ಜನ್ಯ ನಡಪಾಯಿನ ಬಗೆಟ್ ಪೊಂಜೋವು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೇರು. ಆರೋಪಿ 75 ವರ್ಷ ಪ್ರಾಯದ ಮೇನಿ ನಿವಾಸ ಬಾಬು ಶೆಟ್ಟಿ ಪನ್ಪುನರಿನ ಬುಧವಾರ ಪೊಲೀಸರು ಸ್ವಾಧೀನಗುದೆ ತಂದೆರು. 300 ಗ್ರಾಮ ಪಂಚಾಯತ್ ಆಫೀಸಿಡು ಹಿರಿಯ ಸದಸ್ಯರು ಒರಿ ಇಲ್ಲಾಡಿ ಜಾಗೆಗೆ ಅರ್ಜಿ ಕೊರಿಯರೆ ಬತ್ತಿನ ಪೊಂಜೋಗು ಲೈಂಗಿಕ ದೌರ್ಜನ್ಯ ನಡಪಾಯಿನ ಬಗೆಟ್ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ಗೂ ದೂರು ಪೋತುಂಡು. ಆರೋಪಿನ ಬುಧವಾರ ಪೊಲೀಸರು ಸ್ವಾಧೀನಗುದೆ ತಂದಿರೋ. ಕುಡ್ಲ ತಾಲೂಕು 300 ಗ್ರಾಮ ಪಂಚಾಯತ್ ಬಿಜೆಪಿ ಬೆರಿಸಾಯದ ಹಿರಿಯ ಸದಸ್ಯರು 75 ವರ್ಷದ ಮೇನಿ ನಿವಾಸ ಬಾಬು ಶೆಟ್ಟಿ ಪನ್ಪುನಾರು 10 ದಿನ ದುಂಬು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಲೆನ ಆಫೀಸಿಡು ಪೊಂಜೋನ ಮಿತ್ತು ಲೈಂಗಿಕ ದೌರ್ಜನ್ಯ ನಡಪಾದಿರಂದು ದೂರುಂಡು. ಸಂಗತಿ ತೆರಿನ ಪಂಚಾಯತ್ ಅಧಿಕಾರಿಲು ಗುರ್ಕಾರ್ಯರು ವಿಲೈಡ್ ಡಿಸೋಸಿರ್ನ ಗುಮನಗೂ ಕನದಿರು. ಅಂಡ ಸಂಗತಿ ನಡತಿನ ನಿಘಂಟಾದಿತ್ತನೆಲ್ಲ ಪಂಚಾಯತ್ ಅಧಿಕಾರಿಲು ಪೊಲೀಸ್ ದೂರು ಕೊಡ್ತಿಜೆರು. ಸರ್ಕಾರಿ ಆಫೀಸಿನ ಅಪರಾಧ ಕೆಲಸಗೂ ಬಳಸಿನೇಕ ಸಂಘ ಸಂಸ್ಥೆಲು ವಿರೋಧ ತೋಜಾಯಿ ನೀಡಿದವರ ಧೈರ್ಯಡು ಪೊಂಜೋವು ಬುಧಾರ ಬಯ್ಯಗ್ ಆರೋಪಿನ ಮಿತ್ತು ದೂರು ಕೊಡ್ದಿತ್ತೇರು. ಆರೋಪಿನ ಗ್ರಾಮ ಪಂಚಾಯತ್ ಸದಸ್ಯ ತೊಡೆದು ದೆತ್ತು ಪಾಡುಡು ಗ್ರಾಮದ ಜನಕ್ಕೂ ಒತ್ತಾಯ ಮಲ್ತಿದ್ದರು. ತುಳುನಾಡ ರಕ್ಷಣಾ ವೇದಿಕೆ ವಾಮದ ಪದವು ಘಟಕದ ನಿಲೆಟ್ ತುಳುನಾಡ ಲೇಸು ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ವಾಮದ ಪದವುದ ಗಣೇಶ ಮಂದಿರುಡು ನಡೆತಂಡ. ಆನ್ಲೈನ್ ಪಂತುಡು ಗೆಂದಿನ ಕೂಟದ ಕ್ಲೆಗು ತುಳುನಾಡ ಸಾಂಸ್ಕೃತಿಕ ಪಂತ ಮುಗಿತಲ ಇನಾಮ ಕೊರ್ಪುನ ಲೇಸು ಮಾತ ಅಟ್ಟಣೆ ಆದಿತ್ತಂಡ. ತುಳುನಾಡ ರಕ್ಷಣಾ ವೇದಿಕೆ ವಾಮದ ಪದವು ಘಟಕದ ನಿಲೆಟ್ ತುಳುನಾಡ ಲೇಸು ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ವಾಮದ ಪದವು ಗಣೇಶ ಮಂದಿರುಡು ನಡೆತಂಡು. ಯೋಗಿ ಶೆಟ್ಟಿ ಕಳಸಡ್ಕ ಗುರಿಕಾರ್ಮೆಡು ನಮ್ಮ ಕುಡ್ಲಾ ಚಾನೆಲ್ದ ಡಾ ಪ್ರಿಯಾ ಹರೀಶ್ ಕಾರ್ಯಕ್ರಮ ಉದಿಪನ ಮಲ್ತಿರು.
ಚಿತ್ರಕಲಾ ಶಿಕ್ಷಕರು ಮುರಳೀಕೃಷ್ಣರಾವ್ ಬೊಕ್ಕ ಪದ್ಯ ಪನ್ಪುನ ಕ್ಷಿತಿ ಕೆ ರೈ ಮೊಕುಲೆಗ್ ತಮ್ಮನುದ ಮರ್ಯಾದೆ ಮಲ್ತೆರು. ನಗರ ನೀರು ಸರಬರಾಜು ಮಂಡಳಿ ಬೊಕ್ಕ ಉಲಚರಂಡಿ ಮಂಡಳಿದ ಮಾಜಿ ನಿರ್ದೇಶಕರು ಸುಲೋಚನಾ ಜಿಕೆ ಭಟ್, ಚೆನ್ನೈತುಡಿ ಗ್ರಾಮ ಪಂಚಾಯತ್ ಗುರಿಕಾರ್ದಿ ಭಾರತಿ ರಾಜೇಂದ್ರ ಪೂಜಾರಿ, ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಒತ್ತು ಗುರಿಕಾರೆ ಯೋಗೀಶ್ ಆಚಾರ್ಯ, ವಾಮದಪದ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಗುರಿಕಾರ್ಯರು ಕಮಲ್ ಶೆಟ್ಟಿ ಬೊಳ್ಳಾಜೆ, ಉದ್ಯಮಿ ವಸಂತ ಶೆಟ್ಟಿ ಕೇದಗೆ, ತುಳುನಾಡ ರಕ್ಷಣಾ ವೇದಿಕೆ ಬಂಟ್ವಾಳದ ಗುರಿಕಾರ್ಯರು ರಮೇಶ್ ಶೆಟ್ಟಿ ಮಜಲೋಡಿ, ಬಿಡಿ ಕಾಂಟ್ರಾಕ್ಟ್ದಾರರು ನಜೀರ್ ಸಾಹೇಬ್, ತಾರಾಯಿ ಬುಲೆಗಾರರಿನ ಸಂಘದ ಗುರಿಕಾರ್ಯರು ವಿಜಯ್ ರೈ ಆಲದ ಪದವು, ವಾಮದ ಪದವು ಪೇರು ಉತ್ಪತ್ತಿದಾರರಿನ ಸಂಘದ ನಿರ್ದೇಶಕರು ಪ್ರಕಾಶ್ ಶೆಟ್ಟಿ ಕಕ್ಕೆಬೊಟ್ಟು, ಉದ್ಯಮಿ ಶ್ರೀಧರ್ ಪೈ ವಾಮದ ಪದವು ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಮಾಜಿ ನಿರ್ದೇಶಕರು ರಿಚರ್ಡ್ ಡಿಸೋಜಾ, ಮಹಿಳಾ ಸೊಸೈಟಿ ವಾಮದ ಪದವದ ಗುರಿಕಾರ್ತಿ ರೇವತಿ ಮಂಜುನಾಥ್ ನಾಯ್ಕ್, ಸಮಷ್ಟಿ ಸೌಹಾರ್ದ ಸಹಕಾರಿ ನಿರ್ದೇಶಕರು ಅಶ್ವಥ್ ರೈ, ಉದ್ಯಮಿ ರಫೀಕ್ ವಾಮದ ಪದವು ಪಾಲ್ದೊಂಡರು. ಘಟಕದ ಗುರಿಕಾರ್ಯರು ದೇವಿ ಪ್ರಸಾದ್, ಸೌಕತ್ ಅಲಿ ಕಲಾದ್ರು ಮ್ಯಾನೇಜರ್ಸ್ ಒಟ್ಟುಗಿದ್ದರು. ಆನ್ಲೈನ್ ಪಂತೊಡುಗೆಂದಿನ 10 ಟಾಪ್ ಕೂಟುಗು ತುಳುನಾಡ ಸಾಂಸ್ಕೃತಿಕ ಪಂತ ನಡೆತಂಡು. ತುಳುನಾಡ ರಕ್ಷಣಾ ವೇದಿಕೆದ ಗುರಿಕಾರ್ಯರು ಯೋಗೀಶ್ ಶೆಟ್ಟಿ ಜಪ್ಪು ಗುರಿಕಾರ್ಮೆಡ್ ನಡತಿನ ಮುಗಿತಲ ಲೇಸಡ್, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರಿಕಾರ್ಯರು ದಯಾನಂದ ಕತ್ತಲ್ ಸರ್, ತುಳು ಸಂಸ್ಕೃತಿ ಆಚಾರ ಇಚಾರ ಆಟಿ ಇಸೇಸತೆ ಬಗೆಟ್ ಪಾತಿರಿಯರು. ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ, ಎಂ ತುಂಗಪ್ಪ ಬಂಗೇರ, ಚಂದ್ರಶೇಖರ್ ಶೆಟ್ಟಿ, ಎಂ ಸುಭಾಷ್ ಚಂದ್ರ ಜೈನ್, ಮೋಹನ್ ಶೆಟ್ಟಿ, ನರ್ವಲ್ ದಡ್ಕ, ಹರೀಂದ್ರ ಪೈ, ಹಂಜಾ ಬಸ್ತಿಕೋಡಿ, ಸಂದೀಪ್ ಶೆಟ್ಟಿ, ಗೀತಾ ಜೈನ್, ಬೇಬಿ ಕುಂದರ್, ಗ್ರಾಮ ಪಂಚಾಯತ್ ಗುರಿಕಾರ್ತಿ ಸುಜಾತಾ ಆರ್ ಪೂಜಾರಿ ಪಾಲ್ದೊಂಡರು. ಪಂತೊಡು ಗೆಂದಿನಕ್ಲೆಗ್ ಇನಾಮು ಕೊರ್ದು ಆಶಾ ಕಾರ್ಯಕರ್ತರಿಗೆ ಮರ್ಯಾದೆ ಸಂದಾಯಿತ ಮಲ್ತಿರು. ಕುಡ್ಲದ ನರ್ಸಿಂಗ್ ಕಾಲೇಜ್ ವಿದ್ಯಾರ್ಥಿನಿ ನೀನಾ ಸತೀಶ್ ಜೀವದೆತ್ತನೆರೆ ಕಾರಣ ಕಾಲೇಜ್ ಆಡಳಿತ ಮಂಡಳಿ ಈ ಕೇಸ್ದ ಬಗೆಟ್ಟು ಸರಿಯಾಯಿನ ತನಿಖೆ ಆವಡುಂದು ಒತ್ತಾಯ ಮಲ್ತದು ಗುರುವಾರ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಕುಡ್ಲದ ಬೆಂದೂರ್ವೆಲ್ಲಡು ಪ್ರತಿಭಟನೆ ನಡಪಾಡು. ಕುಡ್ಲದ ನರ್ಸಿಂಗ್ ವಿದ್ಯಾರ್ಥಿನಿ ನೀನಾ ಸತೀಶ್ ಜೀವದೆತ್ತೊನ್ನ ಬಗೆಟ್ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ನಗರದ ಬೆಂದೂರ್ವೆಲ್ ತಿರ್ಗಸ್ ಮಾರ್ಗಡು ಪ್ರತಿಭಟನೆ ನಡಪಾಂಡು. ವಿದ್ಯಾರ್ಥಿನಿ ಜೀವದೆತ್ತನೆರೆ ಕಾರಣ ಕಾಲೇಜ್ ಆಡಳಿತ ಮಂಡಳಿಯಿಂದ ಪ್ರತಿಭಟನಾಗಾರರು ಏವ್ರ ತೋಜಾಯಿರು. ಕಾಲೇಜ್ ಫೀಸ್ ಕಟ್ಟುನ ಲೆಕ್ಕೊಡು ಆಡಳಿತ ಮಂಡಳಿ ವಿದ್ಯಾರ್ಥಿನಿಗೆ ಮಾನಸಿಕ ಒತ್ತಡ ಪಾಡ್ದಂಡು. ಈ ಕೇಸ್ದ ಬಗೆಟ್ಟು ಸರಿಯಾಯಿನ ತನಿಖೆ ಆವಡು. ವಿದ್ಯಾರ್ಥಿನಿ ಸಹಿಯರೆ ಕಾರಣ ಆಯ್ನಕ್ಲೆಗ್ ಕಠಿಣ ಶಿಕ್ಷೆ ಕೊರಡೊಂದು ಎಬಿವಿಪಿ ಕರ್ನಾಟಕ ಪ್ರಾಂತ್ಯ ಜೊತೆ ಕಾರ್ಯ ಮಣಿಕಂಠ ಒತ್ತಾಯ ಮಲ್ತಿದ್ದರು. ಆಕೆಗೆ ಮಾನಸಿಕ ಒತ್ತಡ, ಚಿತ್ರಹಿಂಸೆಯನ್ನ ನೀಡಿ ಕಾಲೇಜು ಹಣವನ್ನು ವಸೂಲಿ ಮಾಡುವಂಥ ಕೆಲಸವನ್ನು ಮಾಡ್ತಾ ಇದೆ. ಇದರ ಜೊತೆಗೆ ಹಾಸ್ಟೆಲ್ ವಾರ್ಡನ್ನ ಬಗ್ಗೆ ವಿಚಾರಿಸಿದಾಗ ಆಕೆಗೆ ಹಿಂಸೆಯನ್ನು ನೀಡ್ತಾ ಇದ್ರು, ಒತ್ತಡವನ್ನು ಹಾಕ್ತಾ ಇದ್ರು. ಹಾಸ್ಟೆಲ್ನಲ್ಲಿರುವಂಥ ವಿದ್ಯಾರ್ಥಿಗಳನ್ನು ಸರಿಯಾಗಿ ನಡೆಸ್ಕೊಳ್ತಿಲ್ಲ ಅಂತ ಹೇಳುವಂಥ ಮಾಹಿತಿ ಕೂಡ ಹೊರಬೀಳ್ತಾ ಇದೆ. ಪ್ರಕರಣದ ಬಗ್ಗೆ ಏನಾಗಿದೆ ಅಂತ ವಿಚಾರಿಸಲಿಕ್ಕೆ ಹೋದರೆ ಕೇವಲ ಪ್ರಕರಣ ಆಕೆಯದೊಂದು ಆತ್ಮಹತ್ಯೆ ಅಂತ ಹೇಳಿ ಇಲ್ಲಿಯ ಪೊಲೀಸ್ ಠಾಣೆಯಲ್ಲೇ ಮುಕ್ತಾಯ ಆಗುವ ರೀತಿಯಲ್ಲಿ ಸಂಚನ್ನು ರೂಪಿಸಿದ್ದಾರೆ. ಈ ಸಂಚಿನಲ್ಲಿ ಕಾಲೇಜು ಭಾಗಿಯಾಗಿರ್ಬೋದು ಅಥವಾ ನಮ್ಮ ಆಡಳಿತ ವ್ಯವಸ್ಥೆ ಭಾಗಿಯಾಗಿರ್ಬೋದು. ಇದರ ಬಗ್ಗೆ ತನಿಖೆ ಆಗಬೇಕಾಗಿದೆ. ಆಕೆಯ ಸಾವಿಗೆ ಕಾರಣರಾದವರ ಬಗ್ಗೆ ಕಠಿಣವಾದಂಥ ಕ್ರಮವನ್ನು ತೆಗೆದುಕೊಳ್ಳುವಂಥ ಅಗತ್ಯ ಇದೆ. ಹಾಗೆಯೇ ಆ ಕಾಲೇಜಿನ ವಿದ್ಯಾರ್ಥಿನಿಯ ಸಾವಾಗಿದೆ, ಆಕೆಗೆ ಪರಿಹಾರವನ್ನು ಕೂಡ ಅದೇ ಕಾಲೇಜು ಕೊಡಬೇಕಾಗಿದೆ. ಕುದ್ರೋಳಿ ದೇವಸ್ಥಾನದ ಮಾರ್ನೆಮಿ ಬೊಕ್ಕ ಮಂಗಳೂರು ದಸರಾ ಉಚ್ಚೆಯೋಡು ಕರೆಂಟ್ ಬೊಲ್ಪದ ಸಿಂಗಾರನು ತೂಪುನವೇ ಒಂಜಿ ಪೊರ್ಲು ದೆನ್ನು ತುಯರೆಂದೆ ವಾವ ಊರುಲಿಡ್ದು ಕುಡ್ಲಗ್ ಜನ ಬರ್ಪೆರ. ವರ್ಷಲ ಕುದ್ರೋಳಿ ಕ್ಷೇತ್ರದ ನಿಲೆಟೆ ನಗರದ ಮುಖ್ಯ ಮಾರ್ಗುಲಿಗ್ ಕರೆಂಟ್ ಬೊಲ್ಪದ ಸಿಂಗಾರ ಮಲ್ತೊಂದಿತ್ತೆರು. ಆಂಡ ಈ ಸರ್ತಿ ಕಾರ್ಯಗೂ ಕುಡ್ಲ ಮಹಾನಗರ ಪಾಲಿಕೆ ಪುಗೆಲ್ ಕೊರ್ತುಂಡು. ಲೋಕ ಪುಗಾರ್ತೆ ಪಡೆಯಿನ ಮಂಗಳೂರು ದಸರಾ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ನಿಲೆಟ್ಟು ನಡತೊಂದುಂಡು. ದೇವಸ್ಥಾನ ಕರೆಂಟ್ ಬೊಲ್ಪದ ಸಿಂಗಾರಡು ಮೆನ್ಕೊಂದುಂಡು. ಕುದ್ರೋಳಿ ಕ್ಷೇತ್ರದ ಮಾರ್ನಿಮಿ ದಸರಾ ಉಚ್ಚೆಯಡು ಕರೆಂಟ್ ಬೊಲ್ಪದ ಸಿಂಗಾರನು ತೂಪುನವೇ ಒಂಜಿ ಪೊರ್ಲು. ಈ ಪೊರ್ಲುನು ತುಯ್ಯರೆಂದೇ ಬರ್ಪುನ ಜನಮಾನಿಲು ಎತೋ ಜನ ಉಲ್ಲೆರು. ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ಪನ್ಪುನ ಭೇದ ಭಾವದ ಅಂತೆ ಜನಕುಲು ಕುದ್ರೋಳಿ ಕ್ಷೇತ್ರಗೂ ಬರೊಂದಿತ್ತದು ದೇವಸ್ಥಾನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆನ ಸರ್ವಧರ್ಮಲ ಒಂಜೇ ಪನ್ಪುನ ತತ್ವ ಸಾರನುಂಡು.
ದೇವಸ್ಥಾನ ಮಾತ್ರತ್ ದೇವಸ್ಥಾನದ ಅಂಗಣ ಪಿದೈಮೆ ಮಾದ್ವಾರ ಮುಟ್ಟಲ ಬಾರಿ ಕರೆಂಟ್ ಬಲ್ಪು ಸಿಂಗಾರ ಆತಂಡ ಕೊರೋನಾ ಈ ಸರ್ತಿ ಬಾರಿ ಕಮ್ಮಿ ಆಯ್ ನೀಡಿದಾವ್ರ ಕುಡ್ಲ ನಗರ ಇಡೀ ಕರೆಂಟ್ ಬಲ್ಪದ ಸಿಂಗಾರ ಮಲ್ತಿದ್ದೀರ ಕುಡ್ಲಾ ಮಹಾನಗರ ಪಾಲಿಕೆ ಉಂದುವೇ ಸುರುತ ಸರ್ತಿ ನಗರ ಸಿಂಗಾರದ ಜವಾಬ್ದಾರಿ ವಹಿಸೊಂದು ನಗರದ ಮಹಾತ್ಮ ಗಾಂಧಿ ಮಾರ್ಗ ಕಾರ್ನಾಡ್ ಸದಾಶಿವರಾವ್ ಮಾರ್ಗ ಸೇರ್ದು ಹೆಚ್ಚಿನ ಮಾರ್ಗಲು ಕರೆಂಟ್ ಬಲ್ಪದ ಬಣ್ಣ ಬಣ್ಣದ ಸಿಂಗಾರಡು ರೈಸೊಂದುಂಡು ಕರಿನ 55 ದಿನೊರ್ದು ಸಂಬಳ ತಿಕ್ಕಂದೆ ಕಷ್ಟೊಡುಪ್ಪುನ ಪುತ್ತೂರು ಕೆಎಸ್ಆರ್ಟಿಸಿ ಘಟಕದ ಬೇಲೆದ ಕ್ಲೇಡ್ ಬಿಎಂಎಸ್ ಸದಸ್ಯರು ಅಕ್ಟೋಬರ್ 21 ಧರಣಿ ಪ್ರತಿಭಟನೆ ನಡಪಾಯ್ರೆ ನಿರ್ಧಾರದೆ ತೊಂದರೆಂದು ಬಿಎಂಎಸ್ ಪ್ರಧಾನ ಮಾಹಿತಿದಾರರು ಶಾಂತರಾಮ ವಿಟ್ಲ ಪಂತೆರ ಆರು ಸುದ್ದಿ ಕೂಟೋಡು ಈ ಬಗ್ಗೆ ವಿವರ ಕೊಡ್ತೆರ ಬಿಎಂಎಸ್ ಪ್ರಧಾನ ಮಾಹಿತಿದಾರರು ಶಾಂತರಾಮ್ ವಿಟ್ಲ ಸುದ್ದಿ ಕೊಟ್ಟೋಡು ಪಾತೆರ್ದು ಕರಿನ 55 ದಿನೊರ್ದು ಸಂಬಳ ತಿಕ್ಕಂದೆ ಕಷ್ಟೊಡುಪ್ಪುನ ಪುತ್ತೂರು ಕೆಎಸ್ಆರ್ಟಿಸಿ ಘಟಕದ ಬೇಲೆದಕಲು ಬಿಎಂಎಸ್ ಸದಸ್ಯರು ಅಕ್ಟೋಬರ್ 21 ಧರಣಿ ಪ್ರತಿಭಟನೆ ನಡಪಾಯ್ರೆ ನಿಘಂಟು ಮಲ್ತದಿರಂದು ಪಂಡಿರೋ ಕೆಎಸ್ಆರ್ಟಿಸಿ ಕೇಂದ್ರ ಆಫೀಸ್ ಗುಮನ ಕೊರಂದಿ ನೀಡಿದವ್ರ ಧರಣಿಗೂ ನಿರ್ಧಾರ ಮಲ್ತಿದ ಸಂಬಳದ ಒಟ್ಟುಗೂ ಸ್ವಂತ ಬೇಲೆ ಬುಡ್ನಕ್ಲಿಗ್ಲ ನನ್ನಲ್ಲ ಗ್ರಾಚ್ಯುಟಿ ತಿಗದಜಿ ರಾಜ್ಯದೋರ್ಮಿಡು ಉಂದುವೆ ಸ್ಥಿತಿ ಕೆಎಸ್ಆರ್ಟಿಸಿ ಬೇಲೆದಕ್ಲೆ ಗುಂಡುಂದು ಆರ್ಪಂಡಿರೋ ರಾಜ್ಯದ ವಾ ಘಟಕಲ ಈ ಬಗೆಟ್ ಸ್ವರಲಕ್ಕಾದಜಿ ಆಂಡ ಎಂಕ್ಲೆಗ್ ಬಡ ಉಂಡೋ ಅಂಚಾದು ಧರಣಿ ನಡಪಾವ ಬಸ್ಲೇನ ಸಂಚಾರಗೂ ಸಮಸ್ಯೆ ಆವಂದಿನಂಚ ಧರಣಿ ನಡಪುಂಡೋ 21 ನಡಪುನ ಧರಣಿಡ್ ಸರ್ಕಾರ ಸರಿಯಾಯಿನ ಕ್ರಮ ದೆತೊಂಜಿಂಡ ಉಪವಾಸ ಸತ್ಯಾಗ್ರಹಲ ಸುರು ಮಲ್ಪು ಅಂದ್ ಶಾಂತರಾಮ್ ಪಂಡಿರೋ ಇತ್ತೆ ಕೊಡೋರ ಇನಿತ ಮಲ್ಲ ಸುದ್ದಿಲು ಮಂಗಳೂರು ದಸರಾ ಪೆರ್ಮೆದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನಿಮಿ ಉಚ್ಚೆಯ ಸುರು ಶ್ರೀ ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಬರವದಪ್ಪೆ ಸರಸ್ವತಿ ಶಾರದಾಂಬೆ ಮೂರ್ತಿಲೇನ ಪ್ರತಿಷ್ಠೆ ನರ್ಸಿಂಗ್ ಕಾಲೇಜ್ ವಿದ್ಯಾರ್ಥಿನಿ ನೀನಾ ಸತೀಶ್ ಜೀವದೆತ್ತೊನ್ನ ಬಗೆಟು ಸರಿಯಾಯಿನ ತನಿಖೆ ಆವಡು ಕುಡ್ಲಡು ಕ್ಯಾಂಪಸ್ ಫ್ರಂಟ್ ಆಫ್ ಇಂಡಿಯಾ ಬೊಕ್ಕ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಪ್ರತಿಭಟನೆ ಮುನ್ನೂರು ಗ್ರಾಮ ಪಂಚಾಯತ್ ಹಿರಿಯ ಸದಸ್ಯರು ಓರಿ ಪಂಚಾಯತ್ ಅರ್ಜಿ ಕೊರಿಯರ ಬತ್ತಿನ ಕೊಂಜೋಗು ಲೈಂಗಿಕ ದೌರ್ಜನ್ಯ ನಡಪಾಯಿನ ದೂರು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಹಿಡಿದು ತನಿಖೆ ತುಳುನಾಡ ರಕ್ಷಣಾ ವೇದಿಕೆ ವಾಮದ ಪದವು ಘಟಕದ ನಿಲೆಟ್ ತುಳುನಾಡ ಲೇಸು ಸಾಂಸ್ಕೃತಿಕ ಪಂಥ ಬೊಕ್ಕ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ಎಡೆಗ್ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು